ಚರ್ಮುರಿ ಚೆನ್ನಾಗಿತ್ತು. ನಾನು ಕೇಂದ್ರೇನಾ ನೋಡಿ ಗೆಳೆಯರೇ, ಎಂಗೇಜ್ಮೆಂಟ್ ಅಕ್ಕ ಅಂಚೊಂಜಿ ರಿಂಗ್ ಬೋಡಿಂಕ್ ಎಂಚಾಂಡೆ ಏರಣು ಮುಳೆಯರು ಮಿತ್ತುಗಳು ನೇರು ಮಿತ್ತುಕೊಳ್ಳು ನೇರು ಪನೋಡಿತ್ತೆ ಈರ ಈರ ತಿರ್ತ. ಜೀವನದಲ್ಲಿ ಜಿಗುಜೆ ಉಂಟಾಗಿದೆ. ಜೀವನದಲ್ಲಿ ಜಿಗುಪ್ಸೆ. ಜಿಗುಜೆ. ಈಗ ವೀರ ಧೀರಾಜ್. Hi guys, welcome back to my YouTube channel. ಏನಿತ್ತೆ ನೀ ವಿಶೇಷ ಲಾಗ್ ಮಂತುಲ್ಲೆ ದಾದ ಪಂಡ ಪುತ್ತೂರು ಜಾತ್ರೆ. ಅಂಚ ಪುತ್ತೂರು ಜಾತ್ರೆ ದಿನಕ್ಕೆ ಏನು ಫ್ರೆಂಡ್ಸ್ ಪ್ರತಿ ಅಂತೆ. ಅಂಚ ವೈಟ್ ಮಂತುಲ್ಲೆ ಏನು ಮಸ್ತ್ ಲೇಟ್ ಆನಿ. ನೀನು ಗಡ್ಡ ನಂಜಿ ಚೂರು ಟ್ರಿಮ್ ಅಂತ ಗಡ್ಡ ಫುಲ್ ಜಿಂಜಿ ಇತ್ತು. ಅಂಚ ಟ್ರಿಮ್ ಪೇರಿತ್ತು. ಅಂಚ ಚೂರು ಲೇಟ್ ಆನಿ ಯಾನೆ ಗಂಟೆ ಅವ್ರ ಮುಕ್ಕಲಾನೆ ಇಲ್ಲದ ಬಿದ್ದಾಡ್ನಾಗನಿ. ಅಂಚ ಫ್ರೆಂಡ್ಸ್ ಪೂರ ವೈಟ್ ಮಂತುಲ್ಲೇರು ಜಾತ್ರೆಗೆ ನಾನು ಪೋಂದುಲ್ಲೆ. ಓಕೆ ಗೈಸ್, ಬಲೆ ನಮ್ಮ ಪುದರ್ಕ ಜಾತ್ರೆಗೆ. ವಾವ್, ಗೊತ್ತಲೇಗೆ. ಓಕೆ, ಕೂಲಿಜ್ಜ ಅಪ್ಪಣ ಕೂಲಿಜ್ಜ ತಲಿಪಿನ ಪಾತಿರ್ಲಿ ಬೇರೆ ಐಸ್ ಕ್ರೀಮ್ ತಿನ್ನೊಂದಿಲ್ಲೇರ್ ಬ್ರೋ. ಒಂಜಿ ರಡ್ಡು ಪಾತಿರ್ಲಿ ರಡ್ಡಿ ಅವು ತುಲೆ. ನಮ್ಮ ಐಸ್ ಕ್ರೀಮ್ ತಿಂದಿನಿ. ಬಲೆ ಬಲೆ ಅತ್ತೆ ಇರಾಗ ನೆಟ್ಟು ಕುಲ್ಲಿಯರುಂಡ. आज की शाम बड़ी बोझिल है, आज की ಆತ್ಮಹತ್ಯರಲ್ಲಿ ದಾದನ ಬನ್ನೋಡು ಇಂಚ ಕೈ ಬತ್ತನ ದಾದ. ಬಲೆ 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 ಮೊದಲ ಹೆಜ್ಜೆ ಹೋದಾರ್ಬೇಕಲ್ಲ. Guys, ಬೇರೆ ಕೊಜಿಟ್ಟುಕೊಳ್ಳುನಾರೆ ಯಾರು ತೀರ್ಥಕೊಳ್ಳುನಾಯಿ ಮುಳೆಯರು ಮಿತ್ತುಕೊಳ್ಳು ನೇರು ಮಿತ್ತುಕೊಳ್ಳು ನೇರು ಹೊನೋಡಿತ್ತೆ ಈರ ಈರು ತಿರ್ತ ಈರು ಈರು ಟಾಪ್ ಪಡ್ಕೊಳ್ಳಾರೆ ಯಾನೆ ಕುಚ್ಚಲ ಚೂರು. ಅಂಚ ತೀರ್ಥಕೊಳ್ಳು ಅಂಚ ಮೇರ್ಲ ತೀರ್ಥಕೊಳ್ಳುವೇರಿಗೆ ಮುಗಲ ಎಡ್ಡೆ ಟಾಪ್ ಹೊಡಿತೈತಿ ಎಡ್ಡೆ ಮಾತೇರ. ಎಂಕ್ ಇತ್ತೆಲ್ಲ ದರ್ಶನ ಉಂಡು ಮಾರೆ ತಿಗಲೆ ಕೋರ್ತಂದಿಲ್ಲ ಏನು ಬೇರೆ. ಎಂಚಾಂಡೆ ಏರಣು ಎಂಚಾಂಡೆ ಜೋಕ್ಲೆ ಸೂಪರ್ ಆದ್ರದಿ. ಈಗ ವೀರ ಧೀರಾಜ್ ಬಲೆ ಬಲೆ ಪಾತ್ರಕ್ಕಾಗ್ಲಡೆ ಎಂಚ ಎಂಚಾಂಡು ಸೂಪರ್ ಸೂಪರ್ ಎಂಚಾಂಡು ಬ್ರೋ ಎಂಚಾಂಡು ಸೂಪರ್ ಅದೇ. ಬಲೆ ನಮ್ಮ ಬೀದಾಡುಗ. ಚರ್ಮುರಿ ಚೆನ್ನಾಗಿತ್ತು. ಯಾನು ಕೇಂದ್ರೇನಾ ರಾಗಡ್ ಪಲ್ಲಿ. ಚರ್ಮುರಿ ಎಡ್ಡೆ ಇತ್ತಂಡು ಮಾತೆಲ್ಲ. ಬಲೆ ಪ್ರಭು ಚರ್ಮುರಿಡು ಸೋಪುಂಡು. ಓಲಾ ಪುಂಡು ಒಂದು ಓಲಾ ಪುಂಡು. ಒಂದು ಕಂಡಡು. ನಮ್ಮ ಕೊಲಂಬಸ್ದ opposite. Opposite side. ಕೊಲಂಬಸ್ದ opposite. ಪುತ್ತೂರಿನ ಗದ್ದೆಯಲ್ಲಿ ಟ್ಯಾಟೋ ಆರ್ಟಿಸ್ಟ್ ಬೇಕಾಗಿದ್ದಾರೆ, ಸಂಪರ್ಕಿಸಿ. ಅದರಲ್ಲಿ ಒಬ್ಬ ಕಂಟೆಸ್ಟ್ ಆಗಿರುವ ಇವರು ಎಂದಿ ಕುಲ್ಲಲ್ಲಿ ಈ ಒಂದು ಮೂರು ಕುಲ್ಲಿರ ರೆಡಿ ಆತೀರಿ. ಎಂಚ ಜನ ಒಂದು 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 ಏರು ಕುಲ್ಲಲೆ ಪಲ್ಲೆ ಬದರ್. ಹರ್ಷಿನಿ ಕೇಕೆ. ಎಂಚ ಜನಾವ ಹರ್ಷಿ. ಇನ್ಸ್ಟಾಗ್ರಾಮ್ ಹರ್ಷಿನಿ ಕೇಕೆ miss trouble tattoo artist. Miss tattoo ghost ಉಲ್ಲೇರದೆ tattoo ghost ಅತ್ತು. ಟ್ಯಾಟೋ ಆರ್ಟಿಸ್ಟ್ ಹರ್ಷಿನಿ ಕೇಕಿ ಮೂಲ ಈ ಈ ಜಾಗಡಿ ಇರ್ಕೊಳ್ಳಿ. ಈ ಅವ ಒಂದು ಆರ್ನ ಟೆಂಟ್. ಸೂರ ಒಟ್ರಾಸ್ ಒಂಜಿ ಎತ್ತು ಯೂಸ್ ಅಂಡೆ ಒಟ್ರಾಸ್ ಒಂಜಿ ಎತ್ತು ಅಂತ ಪಾಡುದ. ಬತ್ತನೆ. ಅಡಗೆ ಭೇಟಿ ಕೊಡ್ಲಿ. ಅಡಿಗೆ ಭೇಟಿ ಕೊಡ್ಲಿ. ಮೂರ್ಚ ಮರ ತೂವಡಗೆ. ಪೋ ಪೋ ಪೋ. ಬರ್ಚಿ ಬಿರ್ದಾದ ರೀಲಿಗೆ ಮಾಡಿದ್ವಿ ಅಂತ. ಅರೆ ಬರ್ಲೆ. ಬಾಸ್, ಹೇಗಿತ್ತು ಬಾಸ್? ನೋ ರಿಯಾಕ್ಷನ್. ಬಾಸ್, ಹೇಗಿತ್ತು? ಗುಜ್ಜೆ, ಗುಜ್ಜೆ ಕಬಾಬ್, ಗುಜ್ಜೆ ಕಬಾಬ್ ಗೊತ್ತಾಗಿ. ಮೂಜಿ ಮಾತ್ರ. ಹಾಂ. 5 ರುಪೀಸ್ಗೆ. ಅವು ಖಾರ, ಇಂಕೊಂದು ಖಾರ ಪಂಡ ಮಸ್ತ್ ಖಾರ ದಾದ ಪಾತಿರ್. ಅವು ಡಬಲ್ ಇರ್ತದೆ. ಪಚಡಿ ಕಲ್ಲಿ, ಪಚಡಿ ಕಲ್ಲಿ. ನಿಂಬೆ ಬನ್ನಿ, ನಿಂಬೆನ ಗೊತ್ತಿಲ್ಲ. ಅದು ಬೆಂಡತ್ತೆ ಬೆಂಡ ಆಗನ್ನೆ ಅವು. ಹಾಯ್ ಗಾಯ್. ಅವೇನ ಬಣ್ಣ. ಮರೆ ತನ್ನತಿಗೆ ಮ್ಯಾಚಿ ತೂವೋಡನ್ನ ಅಲ್ಲೇ. ಮನ ಪುಟ್ಟು ಮೊಬೈಲ್ ಇಟ್ಕೊಂಡು ಮ್ಯಾಚ್ ನೋಡ್ತಾ ಇದ್ದಾನೆ ಬಾಸ್. ನೋಡಿ ಗೆಳೆಯರೇ, ಎಕಡ ಮೆಂಚ ಸೈಜ್ ದೊಡ್ಡದು ಉಂಟು ಇದರಲ್ಲಿ. ಇದರಲ್ಲಿ ಸೇಮ್ ಒಂದು ಇಂಗಿಲಗೆ ತಂಗ. ತೋಜಲೆ ವಾ ಹಿಂಗಿಲ್ಲ. ದೊಡ್ಡದಾ? ಎಡ್ಡೆ ಎಂಗೇಜ್ಮೆಂಟ್ಗೆ ಸೆಲೆಕ್ಟ್ ಮಂತ್ಲಕ ಮಲ್ತೊಂದು ಕೀರ್ತನ. 50 ರೂಪಾಯಿದ ಎಂಗೇಜ್ಮೆಂಟ್. 50 ರೂಪಾಯಿ ಇಟ್ಟು ಮುಗಿಪ್ಪ ಒಂದುಲ್ಲಿ. ನಾ ಕಮೆಂಟ್ ಇಟ್ಟು ಪಾಡ್ಲೆ, ಎಡ್ಡೆ ಉಂಡ ಪಂಡುದು. ಬರ್ಪು ಗುರಮಾಲೆ ಬನ್ನಿ. ನಾ 20 ರುಪೀಸ್ ಓನ್ಲಿ. ಆಯ್ನ ಎದ್ರು ಉಂತಲ್ಲ ಕೀರ್ತನ್. ಕೀರ್ತನ್ on sale, 20 rupees only. ಯಾವ ಕ್ರಿಕೆಟ್ ಪ್ರಿಯರಿಗೆ ರುಚಿಕರವಾದಂತಹ ಬಟ್ಟೆ. ಮಗ ಕೀರ್ತನ್, ಇನ್ನಿಂದ ಹಾಲದ ಪ್ರೆಜ್ಜಿ ಇನಿ ತೂಪುನ ಮಾತ್ರ. ನೀರಿಗೆ ಎತ್ತು ಕೊರ್ಲಿ. ಆ? ನೀರಿಗೆ ಎತ್ತು ಕೊರ್ಲಿ. ಇನಿ ತೂಪುನ ಮಾತ್ರ, ಇನಿ ತೂತು ಆನಂದಿಸ್ಬೇಕು ನೀನು. ಆಗ್ಲೇನು ತುಪ್ಪನಿ ಅಗ್ಲು ಪರ್ಚೇಸ್ ಮಾಡಿರ್ತೀರಿ ಬಾಯ್. ರಿಚ್ ಪೀಪಲ್, ರಿಚ್ ಪೀಪಲ್ಸ್. ಮಾತಾ ನಾನೆಲ್ಲ ರೆಡಿ ಆವೊಂದುಂಡು. ಕೀರ್ತು, ನಿಮ್ಮ ಅಭಿಪ್ರಾಯ ಹೇಗಿರ್ತದೆ? ಕೊಲಂಬಸ್. ಕೊಲಂಬಸ್ ಕುಳ್ಳಿದ್ದು ಮೈಪುರ ಅದರಲ್ಲಿ ಇತ್ತೆಲ್ಲ ದರ್ಶನ ಆಡೋದನ್ನು ಬೈಕ್ ಐಪುರ. ಖುಷಿ ಅಂಡ್ ಕೊಲಂಬಸ್. ಅಂದರೆ ಬಾರಿ ಖುಷಿ ಇಟ್ಟು ಬರ್ತಿದ್ದಾರೆ. ಎಸ್, ಖುಷಿ. ಪಂಚ. ಅಯ್ಯೋ ದೇವಾ. ಎಂಗೇಜ್ಮೆಂಟ್ ಹಾಕ ಅಂಚನೆ ರಿಂಗ್ ಬೋರ್ಡ್ ಅಂಚ ಅರ್ಶಿನ ಎಂಬೇರ್ನ ಸ್ಪಾನ್ಸರ್ ಇಂಕ್ ಅಂಚ ಮೇರ್ನ ಅರ್ಶಿನ ಸ್ಪಾನ್ಸರ್ ಉಂಟು. ಹರ್ಷಿನಿನ ಸ್ಪಾನ್ಸರ್ ಇಜ್ಜೆ, ಹರ್ಷಿನಿನ ಮೊಬೈಲ್ ವಿಡಿಯೋ ಆತೆ. ದೇತೊನ್ನೆ ದೇತೊನ್ನೆ. ಒವ್ವ ಒಂದು ಮತ್ತೆ choice ಮಾಡ್ಕೊ. ಅವ್ವ ಅವ ಅಂದು ಸನ್ಯಾಸಿಯರು. ಸನ್ಯಾಸಿಯರು ಜೀವನದಲ್ಲಿ ಜಿಗುಜೆ ಉಂಟಾಗಿದೆ. ಈಗ ಒಂದು ಜೀವನದಲ್ಲಿ ಜಿಗುಪ್ಸೆ. ಜಿಗುಜೆ.